ಅದೇ ಈರ್ ಬರ್ಸೋಗದೆ ಹೇಗೆ ನೀರು ಬಿಡ್ಪಿನಿ? ಓ. ಬರ್ಸ ಬರೊಂದುಂಡು ಮುಲ್ಪ ನೀರು. ಇತ್ತದ ಬರ್ಸದ ನೀರು ನಿಕ್ಕೊತ್ತುಂಡ? ಯಾಪ ಭೂಮಿಗೆ ಬೂರ್ನ ಅಪ್ಪ ಹೋಯ್ತೊಂದು ಬೋಪುನಂಚಿ ದುಂಬುದ ಲೆಕ್ಕ ಭೂಮಿ ಇತ್ತೆ ಖಾಲಿ ಉಂಡ. ಪೂತ ನಿನ್ನ ತಿಗಲ್ದ ಕಟ್ಟ ಇಂಟರ್ ಲಾಕ್ಲ ಸಿಮೆಂಟ್ ಅಂದಿನ ಕಾಂಕ್ರೀಟ್ ಐನು ಪೂರ ಪಾರ್ದಡೆ ಮುಚ್ಚಿದು ಬಿಡ್ಪೇರು. ಓ ಭೂಮಿಗೆ ಓಡೆ ನೀರು ಬೋಪು, ನೀರು ಬೋಪುಜಿ. ಐಕ್ ನಮ್ಮ ದೈಕ್ ನೀರು ಬಿಡೊಂದು ಎಪ್ಪಡು ಖಾಲಿ ದೈ ದೀಂಡೆ ಯಾವ್ಜಿ ಐಕ್ ದೈಟು ಅಂತ ಗಾಲಿ ಬರ್ಪುಜ. ಈ ಸರ್ತಿದ ಈ ಬರ್ಸೋಗು ಎನ್ನ ಬಜ್ಜೈ ಪೂರ ಚಂಡಿ ಚಂಡಿಯೇ. ಐನು ಬೈರಾಸ್ ರೊಚ್ಚಿ ಚಂಡಿ ಬುಡ್ರೆ ಬಲ್ಲಿ ಸೀತಾಪು ಸೀತಾ ಸೀತಾಪುನು. ಸೀತ ಎನ್ನ? ಎಂಕಲ ಐಕೆಂದ ಕೈಟ್ ಪತೊನ್ನಿ ಕುಂಟು ಓಲ್ ಚಂಡಿ ಆಪುನ ರೊಚ್ಚುನು ಅವ. ಒಂದು ಎಂಜಿನ ಮಗನ ಮಗನ ನಾಡೊಂದಿತ್ತಾರೆ ಇರು. ಏರು? ಇರು ಇತ್ತೆ. ಮೊಯ್ದುಡ ಮೊಯ್ದು ಏನು ಮೈಕಾಲ ಪೋಪುನ ಮೈಕಾಲ ಗೊತ್ತಾಂಡ? ಅಂದ ಮೈಕಲ್ ಏರು ನಮ್ಮ ಮುಲ್ತ. ನಿನ್ನ ಆರು ಪೊರ್ಬು ಮೈಕಾಲ ಇರತ್. ಬೊಕೇರು. ಮೈಕಾಲ ಬಂಡ ಎಂಕಲ್ನ ಕುಡ್ಲ ಕುಡ್ಲ. ಆ, ಆ, ಆ. ನಿಕಲ್ ಕುಡಾಲ ಕುಡಾಲ ಬಂದ್ಬುಜ. ಅಂದ ಅಂದ ಅಂದ. ಅವ ಎಂಕಲ್ ಮೈಕಾಲ. ಆ, ಆ. ಅಡೆ ಪೋಪುಂಡ ಮಾತ್ರೆ ಪತ್ತೊಂಬಲ ಅಂದ್ ಬಣ್ಣ. ಅತಿ ಆನು ಪೋಪಿ ನೀನಿ ಅಣ್ಣ ಇನಿ ಪಿರ ಬರ್ಪುಜಿ ಆನು 4 ದಿನ ಆಪುಂಡು. ನಾಲ್ದನೆ. ಬುಡಿದಿ ಬೆದ್ರ ಪೋತುಂಡತಿ. ಆಳು ಪೆದ್ದರೆ ಪೋತಿನತ್ತ ಈದ ಅವಳು ಕುಲ್ಲು ಆಳತ್ತ ಪೆದ್ದ. ಎಲ್ಲ ಬಾತಿರ್ಲ ಐಸಮ್ಮ, ಪೆದ್ದರತ್ ಬೆದ್ರ ಬೆದ್ರ. ಬೆದ್ರ. ಅಲ್ಲ ಇಲ್ಲ ಅವಳ. ಮೂಡುಬಿದ್ರೆ. ಆತ. ಮೂಡುಬಿದ್ರೆ. ನಿಕ್ಕತಾನೆ ಮುಳ್ಳು ಇಲ್ಲ ಒರ್ಗುಜ ಎಂಕ್ಲೆ ನಾಲ್ತಾರೇನು ಬಿಡ್ತೀಯ ನೀ ಸಮಯ ಕುಲ್ದೆ. ಒಂದು ಅಂಡ ಅಂಚ ಅರ್ಜೆಂಟ್ ಉಂಡಾ? ಅರ್ಜೆಂಟ್ ಮಾತ್ರೆ ಬೋಡು ದಯವಂಡ ಮಾತೆ ಡಾಕ್ಟರ್ ಬಂತೇರು ಮಾತ್ರೆ ಬುಡ್ರೆ ಬಲ್ಲಿಗೆ ಯಾಪಳ ದೆತ್ತೊಂದು ಎಪ್ಪೊಡಿಗೆ ಐಕ್ ಬಂದಿರ. ಅತಿ ಇರು ಎಡಮ ಜೋಕುಲು ಇತ್ತದ್ಲ. ಹೆಣ್ಮ ಜೋಕುಲು ಪೆದ್ದಿನಾನೆ ಇತ್ತ ಉಪಾದ್ರಾತಿನಿ ಗರ್ಭಕೋಶ ಜಾಡ್ದನ್. ತೆಲಿಪುನದ ಅಲೆಜ್ಜಿ ಮಾತೇರ್ನ ಗರ್ಭಕೋಶ ಉಂಡು. ಅಕಲ್ ಪಣ್ ಪೂಜೇರಿ ಎಂಕಲ್ ಪಣ್ ಪಾತೆ. ಗರ್ಭಕೋಶದ ಮಾತೆರೆಗ್ಲ ಉಪದ್ರ ಒಪ್ಪುಂಡು ಬೊಂಜೊಲ್ಲಿ ಕೆಲವರು ಪಣ್ ಪೂಜೇರಿ ಯಾ ಪನ್ಪೆ ಎಂಚ. ಎಂಚ ಉಲ್ಲೇರು ಪುರಾ ಇಲ್ಲಡು ಇಲ್ಲಡು ಎಂಚ ಉಲ್ಲೇರು ಬಂಡೆ? ನಿಕ್ಲೆ ಇಲ್ಲದೇನು ಇಲ್ಲಡ್ಕೇನು ಎಂಡದಕೇನು? ಅತಿ ಮೇರೆಗೆ ಸರಿ ಕೇನೊಂದಿತ್ತು ನೀ ಪೊರಬೋಕ್ ಇತ್ತೆ ಇಂಚಿನಾತುಂಡು. ಹಾ ಎಂಚ? ಅಂಚ ತೈಸಮ್ಮಗ್ ಎಡ್ಡೆ ಕೇನೊಂದಿತ್ತೇನು ಕೆಬಿ ಇತ್ತೆ ಇಂಚಿನಾತನಿಗೆ ಎನ್ಯಾನು. ಏನುಂಡು ನಿಕ್ಲೆ ಇಲ್ಲ ಎಂಚ ಉಳ್ಳೇರುಂದತ್ತ? ನಿಕ್ಲೆ ಇಲ್ಲದೇನು ನಿಕ್ಲೆ ಇಲ್ಲ ಕೇನುಡು ಎಂಕ್ಲೆ ಇಲ್ಲ ಕೇಂಡ. ಈರ್ನ ಇಲ್ಲಡು ಬಣ್ಯಾನು. ಮೂಲ. ಮುಲ್ಪ. ಮೂಲು. ಮೂಲ ಎಟ್ಟೆ ಹುಷಾರ್ಲಿ. ಹುಷಾರುಲ್ಲೇರ. ಎನ್ಮ ಜೋಕುಲು ನೇಟು ನಾಲ್ ಜೋಕುಲು ಬಿದಾಯುಲ್ಲ. ಇದೇರುಡು ಅಂದು ಓಲು ಪುನವು. ಒರಿಯೇ ಪುನಿ ನೆಟ್ಟು ಎಂಚಿನವು ಬೆಲ್ಮಂಡು. ಬೆಲ್ಮನ್ ಪಿದಯೂರು ಅತಿ ಬೆಲ್ಮನ್ ಎಂಕಲ್ನ ಊರು ಅಲ್ಪ ಎನ್ನ ಸಂಬಂಧದ ಊರವು. ಓಳು? ಬೆಲ್ಮನ್. ಬೆಲ್ಮನ್ ಅತ್ತು ಪಿದಾಯೂರುಡು. ಆ ಉಂದು ಬಾರಿನ್. ಏ ನಿಕ್ಕ ಪನಿಯರ ಸಮ. ಬ್ಯಾರಿನ್ ಬ್ಯಾರಿನ್. ಅಂಚದ ಅಂಚ Bahrain. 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 Bahrain, ಎನ್ನ ಮಗೆ ಬ್ಯಾರಿನ್. ಬಂಡು ಕೊಟ್ಟೆ. ಏರು? ಬೆಹರಿನ್. ನಾಲ್ಲ ಅವಲೇ ಉಲ್ಲನಾ? ಬೊಕ್ಕ ಅತ್ತು ಒರಿಯೇ ಕುಲುವೆಟೆ ಕುಲುವೆಟು ಉಡುಲಿ. ಓಲು? ಕುಲ್ವೇಟ್ ಕುಲ್ವೇಟ್. ಕುವೈಟ್ ಅವು, ಅಯ್ಯೋ ಕುವೈಟ್ ಕುವೈಟ್. ಅವಳ ನಿಕ್ಕ ಸಮ ಬರ್ಪುಜ್ ಬಂಡ್ರೆ ಕುವೈಟ್. ಎಂಕ್ ಬರ್ಪು ಜಾತಿ. ಇಜ್ಜಿ. ಈರು ಕುಲ್ಲುವೆಟ್ಟು ವಂಡರು. ಈರು ಕುಲ್ಲುವೆಟ್ಟು ವಂಡರು. ಅವು ಪಂಡಲ ಕೂವೈಟ್ ಉಂಡತ್ತ ಯಾವುಜ. ಆ, ಆ, ಆ. ಹೂ ಪಂಡ ನಿಕಲ್ ಅಂದಾಜು ಮಾಡ್ಬೋದು. ಬಾಕಿದ? ಬೊಕೊರಿ ನೆಟ್ಟುಲ್ಲೆ ಕಣಕ್ ದೇಟ್. ಅವಲು? ಕನ್ನಡ ದೇಟ್ ಪನ್ಪೆರತ್ತ ಕಣಕ್ ಎಂಜಿನವು ಕಣಕ್ ದಾದ? ಕಟ್ಟಿಗೆ. ಕಟ್ಟಿಗೆ ಅತ್ತು ನಿನ್ನ ತಿಗಲ್ದಟ್ಟೆ ಇಟ್ಟಿಗೆ. It. ಸೌದೆ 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 ಉಡುಪುನೆ. ಈ ಒಂಜಿ ಬರಬು ಬರ ಸೌದಿ ಅರೇಬಿಯಾ. ಹೆಂಗ್ ತಮಾಷೆ ಮಾಡ್ಬೋಣ ಅಂದಯ. ಇಜ್ಜೆ ಅತ್ತ ಐಸಮ್ಮ ಅವು ಸೌದೆ ಅತ್ತು Saudi Saudi. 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 ತಮ ತಮ ಅವಳು ಉಲ್ಲೆ. ಬೊಕ್ಕೊರಿಯೇ ಅಲ್ಪ ಮುರಾಣಿ ಬಾಂಬು ಮತ ಬೂರ್ನಾತ ఆయన ಮೇలుగు ಬುಡ್ದಿಜ್ಜಿಗೆ ఆయన ಬರೀಟೆ ಬೂರ್ದುಂಡು ఆయన ಮೇలుగు ಬುಡ್ದಿಜ್ಜಿ ಎನ್ನ ಮಗನ ಮೇలుగు ಬುಡ್ದಿಜ್ಜಿ. ಅಂದ. ఆయన ಅಲ್ಲ ಕಾತೇರು. ಉಪ್ಪಡ್ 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 ಆ ಪೂರ ಜೋಕುಲು ಎಡ್ಡೆಡುಲ್ಲತ. ಅಂದ್. ದೇವರನ ದಯವಿಟ್ಟು. ದೇವರ. ಬಾಕಿ ನಾಲು ಅಲ್ಲ? ಓ. ಬಾಕಿ ನಾಲು. ಬಾಕಿ ನಾಲ್ ರಡ್ಡು ಉಲಾಯ್ ಉಲ್ಲ. ರಡ್ಡು ಬಿದಾಯ್ ಪೋತ ರಡ್ಡು ಪಿದಾಯ್ ಪೋತ ಬಂಡ ಅಕಲ್ನ ಕಂಡನ ಇಲ್ಲಲ್ಲಿ ಪೋತೇರು. ಪೊನ್ನುಲು. ರಡ್ಡು ಪೊಣ್ಣು ಅರ್ಥ. ಅಂದ್ ಅಂದ್. ಅಕಲ ಪಿದಾಯ್ ಪೋತೇರು ಮೊಯ್ದುಲ ಬೊಕಾಯ್ ರಜಾಕ್ ಮುಳ್ಳು. ಮುಳ್ಳು. ಆಂಡ. ಅಂದ್ ಅನ್ ಬಸ್ ಇಡು ಪೋಪಿನಿ. ಬಸ್. ಎಕ್ಸ್ಪ್ರೆಸ್ ಇಡು. ಈತ ಸಮಯ ಈ ಒಂಜಿ ಹಿಂದೂ ತೆತ್ತಂದು ಕುಟಾರು. ಗಾಡಿ ಎಂಕ್ ದೆತ್ತೊನ್ನಂಡ ಏತ್ಲ ಗೆತ್ತೊನಲ್ಲಿ ಎಲ್ಲಿ ಅತೆ ರೋಡ್ ಪೋಪು ಜತ ಮುಲ್ಪ. ಓ. ಮುಲ್ಪ ಪೋಪು ಜತ ಇಲ್ಲ ಮುಟ್ಟ ಪೋಪು ಜತಿ. ಎಟ್ಟೆ ಪೋಪುಜಿ ಅವಳು ಮಿತ್ತು ಉಂತುಜ. ಅಲ್ಪ ಉಂತುಂಡು ಅಂಡ. ಅದೇ ಮುಟ್ಟ ನಡತಂಡ ಇದಾನೆ ಕಾರ್ ಇಂದಾಪುನ. ನಡಪುನ ಅತ್ತು ಎಂಕ್ ಗಾಡಿ ಲಗೆ ತೊನ್ಲಿ ದೇವರ್ನ ದಯಟು ಸ್ಕೂಟರ್ ಲಗೆ ತೊನ್ಲಿ ಲಾರಿ ಲಗೆ ತೊನ್ಲಿ. ಇಂದ. ಪಾರ್ಕಿಂಗ್ ಜಾಗಿಜ್ಜಿ. Mark. Parking parking ಜಾಗಿಜ್ಜಿ ಇಲ್ಲಡು. ಓಳು? ಇಲ್ಲಡಿಯೇ ಅವಳು ದಿವಡದ ಮಿತ್ತು. ಉಳ್ಳಿಲ್ಲ. ದಿವಲಿಯಾ. ಮೊಯ್ದುಡ ಪನ್ಪೆ ಸ್ವಲ್ಪ ದಿಲ್ಲ. ಮಕ್ಕ ಅಕಲೆಗಲ ಮಾರ್ಕೆಟ್ ಬಾರ ಆಪು. ಅವು ಬುಡ್ಚಿ, ಅವು ಬುಡ್ಚಿ, ಅವು ಬುಡ್ಚಿ ನಮಕ್ ಅವು. ಅವು ಆಪುಜ. ಅವು ಬುಡ್ಚಿ, ಅವು ಬುಡ್ಚಿ. ಅಪ್ಪ ಮುಲ್ದಿ ಹೋಚು, ಅಂಜು ಪೋ, ಅಂಜು ಪೋ. ಎಂಕ್ ಕೋಡೆ ಬೆದ್ರಾಡ್ದು ಫೋನ್ ಮಲ್ತದ ಪಂಡಲ್. ಯಾನ್? ಅಲ್ಪ ಎದುರ್ದ ಇಲ್ಲದ ಉಲ್ಲಲತೆ, ಅಲ್ನ ಮಗಲ್ ಬಲ್ತಲ್ಗೆತಿ. ಅಲ್ಲ. ಹಾ. ಅಲ್ಲಿ ಒಂಜಿ ಬೇಳೆ ಪೋಣ. ಎರೆಗ್ಲ ಪನುರ್ಚಿ ಬಂತಲ್. ಅಲ್ಲ, ಏಡ ಪಣುಚು. ಪನುರ್ಚಿ ಬಂತಲ್. ಈ ಪಂಡನ. ಅತ್ತಿ ಇರ್ದ ಕೇನು ಇರೆಗ್ ಸುದ್ದಿ ಉಂಡಾ? ಅತ್ತೆ, ನಿನ್ನ ಬೊಡೆದಿನ ಒಂಜಿ ಬೇಲೆ ಪೋಣ. ಅಲ್ಲಿನ ಹೂವು ಒಂಜಿ ಪೇಪರ್ ದಾಕಲ ನೆಕ್ ಬೇಲೆ ಸೇರ್ಪಾವು. ಅಲ್ಡ ಬೋರ್ತಿನಾತಿ ನ್ಯೂಸ್ ಉಂಡು ಮಾರ್ರೆ. ಅವು ಇಂಚ ಆಪುನೇರ್ದು ಒಂಜಿ ಪೇಪರ್ ಬರಾಡು, ಇಜ್ಜಿನ ಚಾನಲ್ಡ್ ಬರಾಡು. ಆತ ಊರ್ದಕ್ಲ ವಿಷಯ ನಂಗೆ ಬೋಡ ಮಾರೆ. ಎಂಕ್ಲೆ ಬಚ್ಚಿ ದಾಯಕ್. ಇದು ಎಂಕಲ್ನ ಇಲ್ಲದ ಮತ್ತ ಎದುರು ಮಲ್ಲ ಮಲ್ಲ ಬರೆ ದಯ ಕಟ್ಟುನ್ ಗೊತ್ತುನ್ನ ನಿಕ್ಕು. ದೇಗ್. ಮತ್ತೆ ಅಡ್ಡ ಪೂರ ಕಟ್ಟು ಇರುತ್ತೆ ದಯಗ್. ಅವು ನಿಕ್ಲೇನ್ ತೂವರ ಬಲ್ಲಿ ವಣ. ಎಂಕ್ಲೇನು ತುಯ್ಯರ ಬಲ್ಲಿಯಿಂದ ಅತ್ತವು. ನಂಗಮ್ಮ ಬೊಕ್ಕೋರಿಯಗು ಕೋಂಗಿ ಕಟ್ಟರೆ ಬಲ್ಲಿ. ಅವು ನಿಕ್ಲಿ ಎನ್ನು ಉಲ್ಟ ಎಂಕಲ್ನೇ ಟಂಚಾತ್. ಎಂಕಲ್ ಬೊಕ್ಕೋರಿನ ಬಗ್ಗೆ ದಾಳ ಪಾತೆರೆ ಬಲ್ಲಿ. ನಮ್ಮ ಎತ್ತುಂಡು ನಮ್ಮ ಆತೆ ಪೋಡು ಐಕ್ ಬೋಡಾದು. ಇನ್ನು ಇತ್ತ ತರೆಕ್ ಕುಂಟು ಕಟ್ಟದತ್ತ. ಇನ್ನು ಇಂಚಿನ ಅಂದಕ್ಕೆ ನಿನ್ನ ಹಿಂದೂ ಸಂಪ್ರದಾಯ ಮತ್ತು ತರೆಕ್ ಕೆಲವರು ಕುಂಟು ಕಟ್ಟುವರು, ಗೊತ್ತುಂಡ? ಕಟ್ಟುವೆರು. ದುಂಬುದಕ್ಕಲು ಹೆಂಗೈತೆ ನಿಕ್ಕೆನ್ನಾತ ಪ್ರಾಯ ಆತಿಜಿ. ಈ ಪೊಟ್ಟು ಎನ್ನ ಮಗನ ಪ್ರಾಯದೆ, ಎನ್ನ ಎಲ್ಲೆಪ್ಪುನಗದ ಪ್ರಾಯದೆ ಅಂತ ತೂತೇನೆ. ಕೆಲವು ಪೊಂಜೋಳು ಪ್ರಾಯದಾಕಲು ಬತ್ತೇರಿಂದಾಂಡ ತರೆಕ್ ಕುಂಟು ಪಾಡ್ದು ಕಾರ್ ಬತ್ತದು ಉಲಾಯಿ ಪೋಯರು. ಎದುರು ಬತ್ತು ಸೋಪಡು ಮಿನಿ ಕುಳ್ಳಾಯರು. ಇತ್ತೆದ ಜೋಕುಲು ತೂತಾನ, ಪ್ರಾಯದಾಕಲು ಉಂತೋನೋಡು ಜೋಕುಲು ಅವಳು ಸೋಪಡು ಕುಳ್ಳುನಿ, ಕಾರ್ದ ಮಿತ್ತು ಕಾರ್ ಬಾಡು. ಎಂಕಲ್ನ ಮತ್ತು ಐನು ಮತ್ತು ತೂತಿನಕಲತ್ತು. ಇತ್ತೆಗಲ ಎನ್ನ ಪುಲ್ಯ ಅಲ್ಲಿ ಇತ್ತಿನ ಏನು ಎದುರು ಕುಳ್ಳಾರ ಬಿಡ ನೆಂಜತ್ತಗ ಚೌಟ್ರೆ ಎಂದು ಪನ್ಪೇನ್. ಚೌಟೇರ್. ಚೌಟೇರತ್ತು. ಈ ಚೌಟೇರ್ ಪಣೋಚಿ, ಬ್ರಿಜೇಶ್ ಚೌಟೇರಿಗೆ ಅವು ಅವು ಅತ್ತವು. ಒಕ್ಕೋ. ನೆಂಜಕ್ಕೆ ಚೌಟ್ರೆ ಒಂಡ ತಿಗಲೆ ದುಂಕು ಏನು. ಓ. ಎಂಕಲ್ ನೇಟ್ ಎಂಕಲ್ ಜೋಕ್ಲೆ ಪನ್ಪ. ಅಂದ. ಏರ್ನ ಎದುರು ಕುಲ್ದಿನಿ ಕಾರ್ತೆ ಪೋ, ಅಂಜು ಪೋ, ಉಲೇ ಪೋ. ಏ, ಇದೇ. ಅತ್ತು. ಬೋಡಿಂದ. ಬರ್ಪೇನ್. ನೇ ಪೋಪುನಿ ಉಂತು ಚಾ ಬರಲ್ಲ ಬಲ. ಶ್ಯೆ. ಚಾ ಬರ. ಚಾ. ನಸೀಮಾ, ಒಂದು ಚಾ ಬೇಕಡಿ ಬಲ್ಲ ಬಲ್ಲ. ರೆಡಿ ಉಂಡಾ? ಓ. ರೆಡಿ ಉಂಡಾ? ರೆಡಿ ಪೇರೆ. ಒಂದು ಹೋಟೆಲ್ ಹತ್ತು, ಒಂದು ತಾಜ್ ಮಹಲ್ ಹತ್ತು. ಇನ್ನು ಇಲ್ಲ ಅಲ್ಲ, ಒಂದು ಗ್ಯಾಸ್ ಇತ್ತ ಗ್ಯಾಸ್ ನುಮ್ಮೆಂಗ ಗ್ಯಾಸ್ ಇದ್ದಾನೆ ಹೆಂಗೆ ದಿಕ್ಕಿಲ್ಲ. ಅವೇ ಅಂಚತ್ ಇಲ್ಲ ಡೇರ್ಲ. ಗ್ಯಾಸ್ ಹೆಂಗೆ ಗೊತ್ತಿಜ್ ಮತ್ತೆ. ಇಲ್ಲ ಡಿಯರ್ ಲೈಜ್ಜಾತ ಕಾಂಡೆ ತಿನ್ರೆ ದಾಲೆಜ್ಜಿ. ಓ. ಕಾಂಡೆ ತಿನ್ರೆ ದಾಲೆಜ್ಜಿ ಕಾಂಡೆ. ಅಂದ್ ಇಲ್ಲ, ಅಲ್ಲಿ ಏರ್ ಲಜ್ಜಿ ಬಣ್ಣದ ಬೊಡೆದಿ ಲಜ್ಜಿ ಅಲ್ಲೊಂದು ಕುಡೊಂತಿಗೆ ಬೋಚಿ. ಯಾನು ಅವು ಹೋಟೆಲ್ ಹಿಡಿದು ಚಾ ಬಾರ್ದು ಬೊಕ್ಕ ಬೆದರ ಪೋಯಿ ಬಣ್ಣದು ಬಿದ್ದಾಡ್ನಿ. ಆತ ಮೂಲು ಚಾ ಬಾರು ಆಯ್ತ ಒರಿ ಉಂಡು. ಮಕ್ಕ ಏರಾಂಡ ಪೋಣಕ ಕೈ ಇಂಚ ಅಡ್ಡ ಪತ್ತೆ ಅಗಲ್ ಬೆದ್ರ ಪೋಪೆರ್ನ ನಿನ್ನಲ್ಲಿ ತೋ ನಿಕ್ಕು ಒಟ್ಟು ಅಡೆ ಮುಟ್ಟ ಎತ್ತನಗ ಧರ್ಮೋ ಗಾಂಡ. ನಿನ್ನ ಬುದ್ಧಿ ಎಂಕು ಗೊತ್ತಿಜ್ಜ. ಈ ಓಲೋಲು ಬೂರ್ದಿನ ಪೇಪರ್ನಲ್ಲ ರಟ್ಟದ ತುಂಡು ತುಂಬೊಂದು ಒಪ್ಪಣೆ ಏತೋ ತಟ್ಟಿ ತೂತೆ. ಐಸಮ್ಮ. ಅಂಚ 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 ಎಂಕಲ್ನ ಅಕಲ್ ರಡ್ಡು ಜನ ಬಿದಾಯ್ ಪೋತೇರು ಆನು. ಅಂದೆ. ಅಂದ್ ಮರ್ಮಲ್ ಉಲ್ಲ. ಇಲ್ಲು ಮಾತ್ರ ಬಾರಿ ಸೋಕುಂಡು ಐಸಮ್ಮ. ಇರ್ನ ಯಜಮಾನಿರು ಖಾಲಿ ಕುಕ್ಕುಡೇ ಕಟ್ಟುದಿನ ಅವನ ದತಿ. ಖಾಲಿ ಕುಕ್ಕುಡ ತರ್ನ ಕೊರಂಟುಡು ಕಟ್ಟುದಿ ಹೆಚ್ಚಿನ ಪಾತಿರುವಯ್ಯ. ಅಂಚತ್ ಕುಕ್ಕುದ ಬ್ಯಾರತಿ ಕುಕ್ಕು ಮಾರದೆ ಕಟ್ಟಿನ ಅವಣ್ಗಿನಿ ಅನ್ನ. ಕುಕ್ಕು. ಕುಕ್ಕು ಮಾರದು, ಕುಕ್ಕು ಕುಕ್ಕು. ತತ್ತೆ ಕುಕ್ಕು ಮಾರ್ದು ಅದು ಈ ಜಾಗ ಮಾತ್ರದೇ ಇದೀನಿ. ಇಂದು ಜೋಕುಲು ಕಟ್ಟಾಯಿನಿ. ಏ, ನಿನ್ನ ಒಂಜಿ ಬೆಡಿನ ಒಂಜಿ ತೀರ್ತದಿಲ್ಲ ಎಕ್ಕಾಡ್ದಿಂಚಿ ಅನ್ನ ಪನ್ನೊಡು ಪನ್ನೊಡು ಒಂದು ಆಲೋಚನೆ. ನಿನ್ನ ಬೆಡಿ ಏರ್ಲ ಕೊಂಡೊಪ್ಪುಜೇರವು. ಬೆಡಿ ಅತ್ತು ಒಂದು ಕೊಡೆ. ಅವೇ ಕೊಡೆಕ್ ಎಂಕಲ್ ಪನ್ಪುನಿ ಬೆಡಿಂದು. ಬೊಕ ಆ ನಮೂನೆದ ಐನು ಕೊಡೆ ಅಂದ್ ಪನ್ಪೇರ. ಅಂಚತ್. ಆ ಈ ಏರೇನು ತೂಪುಣಿ? ಚತ್ ಯಾನ್ ಪಿದ ಏರ್ಲ ತೂಯರ್ಡ. ಆ. ಉಮ್ಮೆ ಮಾಧವಿ ಅಲ್ಪ ಬ್ಯಾರ್ಲೆನ ಇಲ್ಲ ಡಿಂಚಿನ ಮಲ್ಪುನು ಅಣದು ಗೊತ್ತುಂಡ ತೀರೆಗ್. ನಿಕ್ ಪನ್ಪೆರಿಂದು ಪೋಡಿಗೇನ. ಒಡಿಗೆ. ಯಾನ್ ಒಂಜಿ ಪನೋಡ, ಎಲ್ಲು ಇಜ್ಜಂದಿನ ನಾಳೆ ಎಂಚಿನಲ ಪನ್ಪುನು. ಐಕ್ ನಮ ಕೆಬಿ ಕೊರ್ರೆ ಬಲ್ಲಿ. ನಮ್ಮ ಉಪ್ಪುನ ಜಾಗ, ನಮ್ಮ ಉಪ್ಪುನ ರೀತಿ ಸರಿಬೋಡು. ಅಂಚ ಪನ್ಪುನ. ಈ ಬಿತ್ತಿಲು ಕಾರ್ಲಿ ಇತ್ತಂಡತ್ತ ಸುರುಟು ಆರ್ದೆಪ್ಪುನಗ ಅಪಗ ಮಾತಾ ಜಾತಿದಕಲು ಇಂದುವೇ ಬಿತ್ತಿಲು ಗೊಬ್ಬೊಂದಿತ್ತು. ಅಪಗ ಯಾನೆ ಅಕಲಿಗೆ ಕಲ್ತಪ್ಪ ಚಾಪುರ ಮಲ್ತು ಕೊಡ್ತಿನ ಉಂಟು. ಐನು ಮತ್ತೆ ಪಣಿಯರ ಆಪುಂಡ ದುಂಬು ಅವು ಮತ್ತೆ ಇಜ್ಜಾಂಡ್ ಇತ್ತ. ಮತ್ತೆ ಕೆಲವರು ಏರೋರೋ ತಪ್ಪು ಮಲ್ದೇರು, ಅವು ಏರೇರಿಗೂ ಐತ ಶಿಕ್ಷೆ ಅನುಭವಿಸ್ತಾರೆ. ತಪ್ಪು ಮಲ್ಪುನಿ ಏರೋರಿ ಬುದ್ಧಿ ಇಜ್ಜಂದಿನಿ ಐನು ಅಲಿಂಬೇಸರೆ ಬುಕ್ಕೊರಿ. ಆಂಡ ಸುರುತ ಸರಿ ಬರ್ಪಿನತೆ. ಸುರೂತ ಸರಿ ಬತ್ತಂಡಲ್ಲ. ಈ ಕ್ರಮೋಟ್ ಇತ್ತಂದ ನಿಕ್ ಎಲ್ಲೆಲ್ಲ ಬರೋಲಿ. ಈ ಮೂಲು ದಾದನ ಬೊಡ್ಚಾಂದಿನ ಮಲ್ತ ಬೊಡ್ಚಾಂದಿನ ಪಾತಿರಿ ಅಂದಾನ ನಿಕ್ಕ ಕೂಡಾರ ಬರಿಯರ ಇಜ್ಜೆ ಇಜ್ಜಿ ಅಂಚವು ಅದು ಅರ್ಥ. ಅವು ಅಂದ್, ಅವು ಅಂದ್, ಅವು. ಬೇಗಂದಿಗೇಂಡ ನಮ್ಮ ಮನುಷ್ಯರು ನಮ್ಮ ಆಯೇ ಉಂಬೆ ಎಂದು ಪನ್ಪಿರತ್ತ ನಮ್ಮ ಜಾತಿ ಗೀತಿ ಅವು. ಐರ್ದು ಮಾತೆರ್ತ ಮಲ್ಲ ಓಂದಕ್ಕೆ ಎನ್ನ ಮನುಷ್ಯ ಜಾತಿ ಅತನ ಚಾ ಬತ್ತಂಡ? ಓ. ಚಾ. ಚಾ ಬರ್ಪುನ್ ಬರ್ಪುನ ಬೆಚ್ಚೋಡ ಆವಡತ್ತ ದಲ್ಲ ಚೌಲಿ ನಿಕ್ಕು ಜ್ಯೂಸ್ ಆವ? ಜ್ಯೂಸ್ ಬುಡ್ಚಿ, ಜ್ಯೂಸ್ ಬುಡ್ಚಿ. ಅಪ್ಪ ಚಾ ಅಂದಾನು ಅಂತ ಕಾಪು. ಹಿಂಗ್ ಒಂತೆ ಸುಗರ್ದ ಪ್ರಾಬ್ಲಮ್ ಉಂಟು. ಓ, ಉಂಟು ಒಂದು ನಿಮಿಷ ಎಂತ ಬರ್ಪೆ. ಆವ್ ಆವ್. ಅಪ್ಪಂಡ ಎಂಕಲ್ ನೆಟ್ ಪುಂಜೋಲ್ ಪಕ್ಕ ಪಿದಾಯ ಬರ್ಪುಜಿ. ಆ, ಆ, ಆ. ಪ್ರಾಯ ದಕ್ಕಲು ಬರೋಲಿ. ಆ, ಹಿರಿಯ ನೋಡೈತೆ ಅನ್ಬೋದು ಕಣಪ್ಪ ಅನ್ಬೋದು. ಬೊಚ್ಚೊಚ್ಚಿ ನಿನ್ನ ಆತು ಉಪಕಾರ ಬೊಚ್ಚಿ ಅವ ಗುಲ್ಲು ಒಂದು ನಿಮಿಷ. ಐಸಮ್ಮ, ಒಂದು ಇತ್ತೆ ಬುಡ್ಚಿ, ಒಂದು ಬೊಕ್ಕ ಬೈಯಡು ಬೈಯಡು, ಒಂದು ಇತ್ತೆ ಬುಡ್ಚಿ. ನಿಕ್ಕು ಪರ್ಪುನ ಒಂಜಿ ವಿಷಯ ಬುಡ್ನ ಬೇತೆ ಓಲ. ಅದು ಈ ಚಾ ಕಂಡ್ರೆ ಬಣ್ಣೀರೆಗ್. ಉಂದು ಅವ್ವೆ. ಚಾ. ನನ್ನ ಐಕೆ ಬೊಕ್ಕ ಇಲ್ಲದ ಉಲ ಲೆಪ್ಪೇರ. ಒಂದು ಇಂಚಿನೆ. ಉಂದು ಚಾನೆ ಉಂದು ಎಂಕಲ್ನೇಟ್ ಈ ಎಂಜಿನ ಪೇರ್ ಪಾಡ್ದಿಜ್ಜಿಂದ ಎಂಕಲ್ನೇಟ್ ಸುಲೇಮಾನ್. ಸುಲೆ ಸುಲೇಮಾನಿ. ಓ, ಸುಲೇಮಾನಿ ಚಾ. ಆ, ಕಣ್ಣ ಕಣ್ಣ ಚಾ. ಆ ಕಣ್ಣ ಚಾ, ಕಣ್ಣ ಕಣ್ಣ. ನಾನ್ಲ ಎನ್ನು ನೆತ್ತ ಬಣ್ಣದೂದು. ಪರ್ಪುನನೇ ಮಂಡೆಡ್ದಿದಿ ಓಡೆಲ ಪೋಪುನ ಅಂದತ. ಚತ್ತು ಯಾನ್ ಬಂಡ. ಸರಿ ಉಂಡತ ಅವೆಂಕಲ ನಸೀಮ ಚಾಮಲ್ ತಳ್ಳವಕ್ಕೆ ಏನೊಚ್ಚಿ. ಆಹಾ. ಅಲಂಚೆನ್. ಇರ್ನ ನಸೀಬ್ ಒಟ್ರಾಸೆ. ಏರ್ನ ಎನ್ನತ್ತು ಈತೆ ಧರ್ಮ ಬರ್ಪುನ ಈ ಅತ್ತ ನಿನ್ನ ನಸೀಬ್. ಐಸಮ್ಮ, ಈ ಸರ್ತಿ ಪೆರ್ನಲ್ ಏಪ ಬರುಂಡು? ಪೆರ್ನಲ್ ಬೂರ್ನತ್ತು ಚಂದ್ರನ್ ತೂಯ್ ಬಕ್ಕ ಪೆರ್ನಲ್ ಮಲ್ಪುಣಿ. ಅವು ಅವು ಮೂರು ಮಿತ್ರದ. ಅದು ಅತ್ತು ಐದು ದುಂಬು ಪೂರ ಉಪವಾಸ ಪೂರ ಉಪ್ಪುಂಡತಿ. ಆ. ಇರು ಉಪವಾಸ 10 ವಾರ ಈ ಪ್ರಾಯೋಡ್ಲ. ಉಪವಾಸ ಪತ್ತೋಡೆ, ಉಪವಾಸ ಖಾಲಿ ಪತ್ತು ನತ್ತವು. ಉಪವಾಸಡು ಕ್ರಮ ಉಂಡು. ನಮ್ಮ ಏತು ಉಪವಾಸ ಪತ್ತು ಆತ ನಮ್ಮ ಆರೋಗ್ಯ ಬೊಕ್ಕ ಯಾಪಲ. ಮುಸ್ಲಿಮರ್ನ ಉಪವಾಸವು ಕಠಿಣ. ಅವನ್. ಅವು ದಯಗಂದಿಗೆಂಡ ಕೆಲವರಿಂಚ ಪಾತೇರುಗು ಮತ ಪನ್ಪೇರು ಅಕಲು ಬೋಡ್ತನಾತು ಕಾಂಡೆ ತಿನ್ಪೇರು. ಯಾನ್ ಒಂಜಿ ನಿನ್ನಡಗೇನುವೆ, ಮನುಷ್ಯಗೆ ಏತು ತಿನ್ನೋಲಿ ಉಂಡು ಪಂಡದು ಒಟ್ಟು ತಿನ್ನಿಯರ ಆಪುಂಡ? ఆయన ಬಂಜಿಡು ಪತ್ತುನಾತೆ ತಿನ್ನೋಡತ್ತ. ಅವನ್. ಆತೆ ತಿನ್ನೋಡತ್ತ, ಓ ಆತೆ ತಿನ್ಪುಣಿ ಅಂಡ ಇಂಚಿನಂದಿಗೆ ಐದು ಬೊಕ್ಕ ನಮ್ಮ ಬಯ್ಯದ ಪಾಸ ಬುಡ್ನೇಟಲ ಅಂಚನೆ ಪೋಡು. ಅದೇ ಈತು ಈ ಅತ್ತು ಈ ಪ್ರಾಯೋಡ್ ಕಷ್ಟ ಆಪುಜ ಇರಿಗೆ? ದಾಲ ಆಪುಜಮ್ಮ. ಕೆಲವರು ಪತ್ತುಲ ಅಚ್ಪ ವರ್ಷ ಹಿಡಿದು ಬೊಕ್ಕ ಪತ್ತು ಜಿಡ ದಾಲ ಆಪುಜಿ. ಪತ್ತು ಜಿನ ಆಪುಂಡು ಅಂದು. ಅಂಡ ಉಪವಾಸ ನಮ್ಮ ಏತ್ ಪತ್ತು ಅವು ನಮ್ಮ ಆರೋಗ್ಯಗಳ ಎಡ್ಡೆ. ಒಂದು ನಿಕಲ್ನೆ ಟೆಂಚ ಚಾ ಸುರ್ರು ಬೊಕ್ಕ ತಿಂಡ್ರೆ ಬೊಕ್ಕ ಬರ್ಪಿನ ಸುರ್ರುಕು ಚಾ. ತಿಂಡ್ರೆ ಬೊಕ್ಕ ಕೊರ್ಪಿನ ನಿಕುಲು. ಅಂದ ಅಂದು ಅಂದ ಆಯ್ ಪೋಡು ಐದು ಬಕ್ಕ ಎಂಕ ತಿಂಡ್ರೆ ಕೊರ್ಪೆ ಇತ್ತೆ. ಈ ಪೋಯಿ ಬಕ್ಕ ಎನ್ನನ್ನು ಉಳ್ಳಾಲ ತೆಂಕ ತಿಂಡ್ರೆ ಉಂಡು ಪಿದಾಯ್ದು ಬತ್ತಿನಕ್ಲೆ ತಿಂಡ್ರೆ ಇಜ್ಜಿ. ಇಜ್ಜ. ಇಲ್ಲ ಕೇಳು ಮತ್ತೆ ಈ ಪೊರ್ತು ತಿಂಡ್ರೆ ತಿನ್ಪುಣ ಪೊರ್ತ ಇತ್ತೆ. ಕೆಲವರು ಮತ್ತೆ ಮತ್ತೆ ಜಿಂಜ ಅಂತ ತಿನ್ನಕ್ಲು ಬರ್ಪೇರು. ಅಕಲೆ ಮತ್ತೆ ಒಂದು ಗೋಡಂಬಿ ಗಿಡಂಬಿ ಮತ್ತೆ ಕೊರ್ಪಲ. ಓ. ಇಂಚಿನಕ್ಲು ಬತ್ತಂಡ ಖಾಲಿ ಸುಲೇಮಾನ್ ಮಾತ ಪಂಡ ಜನ ತೂದು ಚಾ ಕೊರ್ಪುಂಡು ಪಂಡ. ಬತ್ತದ ಕಿಟ್ಟೇನೋ. ಓ ಎಂಚ? ಅತ್ತು ಒಂಜಿ ಖುಷಿ ಆಂಡ್ ಬತ್ತದ ಬಂಡೆ ಅನ್ ಮುಲ್ಪ. ಖುಷಿ. ಖುಷಿ ಖುಷಿ. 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 ಖುಷಿ ಆನತ್ತ ಆ ಕಣ್ಣ ಚಾಟ್ಲ ನಿಕ್ಕು ಖುಷಿ ಆನತ್ತ. ಖುಷಿ ಆಂಡ್ ನೀರು ಬೋಡ. ಮಾತ್ರೆ ಓಡ್ತು, ಮಾತ್ರೆ ಪೋದು ಕಣಪನ. ಮಾತ್ರ ಕನ್ನಪ್ಪೆ 4 ದಿನ ಹೊಡೆದು ಬೊಕ್ಕ ಮಲ್ಲಿ ಜೊತೆ. ಆತು ವರ್ತನೆಗೆ ಅನ್ಬೋದಾ ಪೂಜ. ಓ, ಈರ್ಗ್ ಪೋದು ಕನಪರ. ಅನ್ಬೋದಾಪುಂಡು ಒಂದು ಅವು ಮೊಯ್ದು ಕಣವೆ ಮೊಯ್ದು ಅಲ್ಲಿ ಹೋತಿ ನಮಾಜಿ. ಅಂದ. ಕಾ ಪೋಟು ಹೋದ್ ಬತ್ ಪನ್ನಗ ಕಣವೆ ಮೊಯ್ತು ಬತ್ತೇನೆ ಪನ್ಪೆ ಮಾತೆ ಬತ್ತು. ಪನ್ಲೆ ಪನ್ಲೆ ಪನ್ಲೆ, ಆರೋಗ್ಯ ಎಡ್ಡೆಡ್ ಉಪ್ಪಾಡು. ಇತ್ತನೇಟ ಉಂಡು ನನ್ನದ ಗೊತ್ತು ಜೀ ಪೋಯ್ ಬಕ್ಕ. ವಾ ವಾ ವಾ, ಬರ್ಪ. ಆತಾ? ಬರ್ಪ ಬರ್ಪ. ಆ ಅತಿ ಪೋಯ್ ಬಕ್ಕ ನನ್ನ ದಾದೆ. ಅವು ತೆಮ್ಮ ಬರೋದುಂಡಿರಿ. ತೆಮ್ಮ ಉಂಟ ಮಾತ್ರೆ. ಓ, ಮಾತ್ರೆದ ಮಾತ್ರೆದ. ಮಾತ್ರೆ ಮಾತ್ರೆ. ಯಾನ್ ಏರ್ಲ ತಿಕ್ಕಂಡ ಕಣ ಕೊರ್ರೆ ಪನ್ಪೇನ್. ಎಂಚಿನ ಮಾತ್ರೆ? ಮೆಡಿಕಲ್ ಪಂಡ ಕೊರ್ಪೇರತ ಐಸಮ್ಮನ ಮಾತ್ರೆ ಕೊರ್ಲೆ. ಐಸಮ್ಮನ ಮಾತ್ರೆ ಅಂದಿಜ್ಜ, ಮಾತ್ರೆಗೆ ಬುದರ್ ಬೇತೇನೆ ಉಂಡು ಅವ ಈ ಆತು ಉಪಕಾರ ಮಲ್ಪೊಚ್ಚಿ. ಈ ನಿನ್ನ ಇಲ್ಲದ ಮಾತ್ರ ಒಂದು ತೂವೊಂಡು. ಬರ್ಸ ಬರ. ಬೊಡೆ ದಿನ ಅಲ್ಪ ಬುಡೊಚ್ಚಿ ಇಡಲೆ ತೊಂಬಲೆ. ಆವ್ ಆವ್ ಆವ್, ಐಕೆ ಪೋವೊಂದಿಲ್ಲ. ಅಲ್ಲಿಗೆ ನಾಲ್ ಜೋಕುಲು ಆತುಂಡ ಮೂಲೆ ಇತ್ತುದು ಅಲ್ ನಿನ್ನಡ ಒಂಜಿ ಕೆಪಾಸಿಟಿ ಲಜ್ಜ ಅಂದತ. ಬರ್ಪ ಐಸಮ್ಮ. ಆವ ಆ ಗೇಟ್ ಹೋಯ್ತೋಣ ಆವ. ಆವ್ ಆವ್ ಆವ್. ಆ ಗೇಟ್ ಹೋಯ್ತೋಣ ಬಕ್ಕ ಪೂರ ಬರ್ಪ. ಬಜ್ಜೈ ಚಂಡಿ ಅಂಡತಿ. ಹಿಂಗ. ಬಜ್ಜೈ ಬಜ್ಜೈ ಪೂರ ಚಂಡಿ ಬರ್ಸೋಗು. ಏರ್ನ? ಎನ್ನ. ಈಗ ಚಂಡಿ వచ్చಿ ಆ ಪೋಪುನು ಸರಿಯಾ ಬಜ್ಜಿ ఆయన ಬಜ್ಜಿ ಚಂಡಿ ಆತೀನಿ. ಬಜ್ಜೈ ಅವು ಗೊತ್ತಾಯ್ತು. ಬಜ್ಜಿ ಚಂಡಿ ಅಂಡ ಬೈರಸ್ వచ్చి ನಿಕ್ಲೆ ಬೇಲೆ ಇಜ್ಜ ಬೇಲೆ ಅಲ್ಪಲೆ ಬೋಲೆ ಯಾವು ಯಾವ ತಿನ್ನವು. ನಮ್ಮೆಲ್ಲ ಮಾತ ಇವುಡೆ ಮೇಕಾರ. ಮಾತ ಬರ್ಪೀರು ಇನ್ನು ಇನ್ನು. ಮಾತ ಮುಲ್ಪನೆ ಉಲ್ ಉಲ್ ಉಂತುವೇರು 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 ಅಂದ. ಹಾ ಹಾ ಹಾ. ಹೌದು. ಅಂಚ ಇರು ಇಂಚ ಏರ್ಲ ಗುರ್ತದಕುಲ್ ದಿಕ್ಕಂಡ ಉಲಾಯ್ಲೆತ್ತದ ಒಂಜಿ ಚಾದಾಲ ಕೊರ್ಪು ಜರೋಡು ಇರು ಚಾದಾಲ. ಎಂಕಲ್ ಕೊರ್ನಾಗ ಪೊರ್ತಾಪ್ ಆತನೇಟ ಉಂತು ಅಣ್ಣ. ಉಂತುವೆ. ಎಂಕಲ್ ಚಾ ಪಂಡದು ಎಕಾಡು ಬತ್ತಿ ಬೆಟ್ಟಿಗೆ ಶುರು ಆತನು ಚಾ ಪರ್ಪರ ಚಾ ಪರ್ ಈತನೇಟ ಚಾ ಪಿದಾಯ್ ಬೈಚ್ ಬೈದನಾ ಬೈದನಾ ಏನಾಗ ಬನ್ನಿ ಚಾ ಪರ್ದು ಸ್ಟಾರ್ಟ್ ಮಾಡ ಬಚ್ಚಿ ಬಚ್ಚಿ ಚಾ ನನ್ನ ದಿವೋಡಾತಿ ಡೈಲಾಗ್ ಅವು ಬೊಕ ಓಡಿ. ಅತ್ತೆ ಅವು ಈರೆಲ್ಲ ಎಪ್ಪೊಡತ್ತೆ ನಾನು ಚಾಕ್. ಅಪಂಡ ಎಂಕಲ್ ನೆಟ್ ಪುಂಜೋಲ್ ಪಕ್ಕ ಪಿದಾಯ್ ಬರ್ಪುಜಿ. ಹಾ. ಪ್ರಾಯದಕ್ಕಲು ಬರೋಲಿ. ಹಾ, ಹಿರಿಯಗ ನೋಡೈತೆ ಅನ್ಬೋದು ಕಣಪ್ಪ ಅನ್ಬೋದು. ಬೊಚ್ಚಿ ಬೊಚ್ಚಿ ಅವು ಮತ್ತೆ ಆತ ಉಪಕಾರ ಬೊಚ್ಚಿ ನಿಕಲ್ನ ಅವ ಎಂಕಲ್ ಏತ್ ಮಲ್ಪಾರೆ ಆಪುನ್ ತೀರ್ನು ಐನ್ ಎಂಕಲ್ ಮಲ್ಪ ನಿಕಲ್ ಎಂಕಲ್ ಆ ವಿಷಯಡು ಉಪಕಾರ ಮಲ್ಪುನ ಬೊಚ್ಚಿ. ಅಣ್ಣ, ಇಲ್ಲಿ ಆ ವಿಸೋಡು ಎಡ್ಡತ್ತು ದೇವ. ನಾ. ಏ ಏ, ಒಂಜಿ ಮಿನಿಟ್, ಅವು ಗ್ಲಾಸ್ ಇಡೆ ಬರಟಿ. ಅಂದ್ ಆ ಅಣ್ಣ ಏ ಮೇರೆ ಅವು ಗ್ಲಾಸ್ ಇಡೆ ಬರಟ ಡೈಲಾಗ್ ಉಂಟು ಇದು ಅವು ನಮ್ಮ ಡೈಲಾಗ್ ಬೊಬ್ಬುಂಡು ಅವು ಇಷ್ಟ ಪಂಡು. ಒಂದು ಮಾತು ಇಂಚಿನ ಅಂದಕೇಂಡ ಮನುಷ್ಯ ಇತ್ತಿನ ಆತ ದಿನ ನಮ್ಮ ಅಂಚಿ ಇಂಚಿ ಪಾತಿರೊಂದ ಪತ್ತೊಂದ ಕೊರೊಂದ ತಿನೊಂದ ಉಪ್ಪೋಡು. ಉಪ್ಪೋಡು. ಹಾ, ಅವು ಮನುಷ್ಯತ್ವ. ಲಾಸ್ಟ್. ಗುರುವಾರ. ಹಾ, ವತ್ತನ್ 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 ಇನ್ವರ್ಟರ್ ರಪ್ಪ ರಾಂಡ್ ರಡ್ಡೆ ನಿಮಿಷ. ಓಕೆನಾ? ಇತ್ತೆ ಯಾನಿಕ್ ಬಾಜಲ್ ಕೊರಿಯ ಈ ಪರಿಯ ತಿಂದ್ರೆ ಕೊಡ್ತು ಜಿಂದ್ ಪನ್ಪ ತಿಂದ್ರೆ ಇತ್ತೆ ಅವಳ ಆತಿನ ಅಂಚ ಕೊಡ್ತು ಜೇರು ಬೊಕ್ಕ ಕೊರಿಯರ್. ಕೂಡ ಪೋಂಡಿ. ಮತ್ತೆ ಪವರ್ ಯಾವ್ಜಿ ಪೂರ ಲೈಟ್ ಬ್ಯಾಟ್ರಿ ಉಂಟಾ? ಪಾಡ್ಲೆ ಪಾಡ್ಲೆ ಪಾಡ್ಲೆ. Be like Bola.